ಪೊಣ್ಣು ಬಾಲೆತ್ತಿನಕ್ಲೆ ಒಂಜಿ ಜಾಸ್ತಿ ಆದ್ ಆಸೆ ಬಾಲೆದ ಕುಜಲ್ ಬೇಗ ಗ್ರೋ ಆವೊಡು, ಕೆಲವು ತೆಳುವು ಉಪ್ಪುಂಡು ಬಾಲೆದ ಕುಜಲ್. ಅದಕ್ಕೋಸ್ಕರ ಇನ್ನಿತ ವೀಡಿಯೋ ನಿಕ್ಲೆಗ್ ಬೇಬಿ ಹೇರ್ ಆಯಿಲ್ದ ಬಗ್ಗೆ ಒಂತು ಪನ್ಪೆ. ಅಮ್ಮನ ಮೂಲು ಕಷಾಯ ಒಂದುಂಡು ಆಟಿದ ಅಮಾವಾಸ್ಯದ ಆಲ್ರೆಡಿ ಮಾತ ಪ್ರಿಪರೇಷನ್ ಆಂಡ್. ನನ್ನ ತೆಂಜಿ ಒಗ್ಗರಣೆ ಎಂಜಿ ಕೊರ್ರೆಂಡು ಹೋಯ್ಕೆ ಪದಿಯೋಡ. ಸೌಂಡ್ ಬತ್ತನತೆ ಮಾತೆರೆಗ್ಲ ಶುಭಾಶಯ ಬನ್ನಿ. ಆಟಿದ ಮಾಸದ ಶುಭಾಶಯ ಮಾತೆರೆಗ್. ಮಾತೆರ್ಲ ಮರ್ದ್ ಪರ್ಲೆ, ಮರ್ದ್ ಬರ್ಲೆ, ಗಂಜಿ ತಿನ್ನಿ. ಹಿಂಗೆಲ್ಲ ಗಂಜಿ ಆತಿದ್ ನಾನು ಅವಡತಿ. ಗಂಜಿ ಒಂದೊಂದು ಸಾಕು. ಚಾಂಡ್ ನನ್ನೊಂಜಿ ಗಂಜಿ ಅವಡು. ಗ್ಯಾಸ್ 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 ಇಲ್ಲ. ಅಯ್ಯೋ, ಬರುತ್ತೆ ಹೋಗುತ್ತೆ. ಹಾ, ಬರುತ್ತೆ ಹೋಗುತ್ತೆ, ಬರುತ್ತೆ ಹೋಗುತ್ತೆ. ಹಾಂ, ಜೈ. Hello buds family guys, good evening ಮಾತೆರೆಗ್ಲ. ಆಟಿದ ಅಮಾವಾಸ್ಯದ ಶುಭಾಶಯ ಮಾತೆರೆಗ್ಲ. ಸೊ ಕಾಂಡದ ಒಂಜಿ ವ್ಯೂವನ್ನು ತೂವೊಂಬತ್ತರು, ಕಷಾಯ ಪುರ ಮಲ್ಲಿನ ತೂವೊಂಬತ್ತರು, ಕಷಾಯ ಪರೋಡು ಆತಾರೆ, ಬಾಕಿ ಸಾನ್ ಬಾಬಲ ಲಕ್ಕದೇರು. ಸೊ ಏನಂತ ವೀಡಿಯೋನೊಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದಂಬು. ನಮ್ಮ ಚಾನಲ್ ಸುರು ತೂವ ಅಂತಲ್ಡ ಸಬ್ಸ್ಕ್ರೈಬ್ ಮಂದಿತ್ತು ಸಬ್ಸ್ಕ್ರೈಬ್ ಅಂತಂದೆ. ಈ ತೆನ್ಪನೊಂದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕಾತೆ. ಎಂಗಲ್ಲ ಸಾನ್ ಬಾಬಾ ಮೂಲು ಟಿವಿ ತೂವೊಂದುಲ್ಲೇರು. ಸನ್ವಿ, ಗುಡ್ ಮಾರ್ನಿಂಗ್. ಹಾಯ್ ಪನ್ನೆ ನಮ್ಮ ಗೈಸ್ ನಕ್ಲೆಗ್. ತಿಲಂಗಲ್ಲ ಸಾನ್ ಬಾಬಾ ರಡ್ಡು ಜುಟ್ಟು ಪೂರ ಕಟ್ಟದು ಬಾರಿ ಶೋಕ ತೋಜುವೇರಿ ನೆತೆಪ್ಪ. ಮಾತೆರೆಗ್ಲ ಆಟಿದ ಅಮಾವಾಸ್ಯದ ಶುಭಾಶಯ ಬನ್ನೆ. ಓವು ಜೋರು ಶಾಪ್ ಶು ಶು ಈರ್ನ ಟಿವಿ ಜೋರು ಕೇನು ಮಗ. ಯಾನ್ ಏತ್ ಮೆಲ್ಲ ದೀಲೆ ಪಂಡಲ ಅದೆಲ್ಲ ದೀಪು ಜೆಂಗಲ್ಲ ಬಂಗಾರ ಅತೆ. ಎಂತ ವಿಡಿಯೋ ತೋರ್ದುಮ್ ದಾದನ್ ಪುಟ್ ಸನ್ವಿ? ಎಸ್, ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಒಂದು ದಾದಿ ಚೀರಾవుಡು ಗೊಬ್ಬನ ಪಿತಾಡ್ದೀನಿ. ಎಂತ ದೊಡ್ಡ ನಟ್ಟು ಬತ್ತದ ಗೊಬ್ಬರೇನಾ ಎಂದಿ ಪ್ಲಿಂಕಿಶ್ ಕೊರ್ಲಿ ಮಾತಿರಗ್ಲ. ಆ ಸಾನ್ ಬಾಬಾ ಗಂಜಿ ಮರ್ದು ಕೊರ್ಕ, ಅವಿ ಕೆತ್ತದೊಂಜಿ ಮರ್ದು ಕೊರ್ಕ. ಅರೆ ಖಾಲಿ ನಾನು ಒಂಜಿ ಚಮಚದಾತ್ ಮಾತ್ರ ಕೊರ್ಪಿನಿ. ಅವಲ ಬರ್ಪೇರೆ ಜಗತ್ತುಜ್ಜಿ, ನಮಗೆ ಬರ್ರೆ ಅಬ್ಬುಜಿ ಜೋಕುಲು ಬರುವನ. ಒಂದೇಟಿ ಇತ್ತೆ ಖಾಲಿ ಒಂದು ಚಮಚದಾತೆ ಯಾನ್ ಈತೆ ಈತೆ ಕೊರ್ಪಿನಿ ಅಲ್ಲಿಗೆ. ಯಾವ ಜ್ಯೂಸ್ ಬರಲಿ ಪರೋಡಪ್ಪ ಚೆನ್ನ ಪರೋಡು ಎಡಜೆ ಕೈ ಬಂಡೆ ಪೂರ ಉಬ್ಬಿನಲ್ಲ ಎಡಜ ಒಂಚೂರು ಪೋಂಡತೆ ಬಂಜಿಗೆ ನಾಲ ಉಂಡಾತ. ಯಾವ ಬೆಲ್ಲ ಪೊಡಿ ಬೆಲ್ಲ ತುಯ್ಯರತೆ ಸಾಂಬಾಬು ಉಬ್ಬಿ ನೀನು ಇತ್ತಾರೆ. ಒಂದು ಮೆಂತ್ಯದ ಗಂಜಿ ಕೊರ್ಕ. ಮೆಂತ್ಯದ ಗಂಜಿ ರೆಡಿ ಆತಂಡು. ಸೊ ಈ ಮೆಂತ್ಯದ ಗಂಜಿ ಎಂಕುಲ್ಲ ತಿಂತ ನನ್ನ ತಿನ್ನೋಡು. ಅಮ್ಮನ ಸ್ಪೆಷಲ್ ಮೆಂತ್ಯದ ಗಂಜಿ నేను ತಿಂತ ಬಾಲೆಗಳ ಕೊರ್ಕರ ಪ್ರಪ. ಗೈಸ್, ಏನಿತ್ತೆ ನಮ್ಮ ಮೋಮ್ಸ್ ಕಿಚನ್ಗೆ ಬತ್ತೆ. ಇನಿ ನಮ್ಮ ಮೋಮ್ಸ್ ಕಿಚನ್ ಏನ ಮಾತ್ರ ರೆಡಿ ಉಂಡು ಪ್ರಾಡಕ್ಟ್ ತೋಚ್ಪಾವೆ. ಅಂಚನೆ ಬಿಸ್ಕಿಟ್ ಆಲ್ರೆಡಿ ಮೇಕ್ ಆವೊಂದುಂಡು, ಅವಳು ಪ್ರಿಪರೇಷನ್ ಆವೊಂದುಂಡು, ಬಿಸ್ಕಿಟ್ ಮಂತೊಂದುರ್ಲೇರು. ಸೊ ಇನಿ ನಮ್ಮ ಮಾಮ್ಸ್ ಕಿಚನ್ ಉಪ್ಪುನ ಐಟಮ್ಸ್ ಮನಾರ, ಫ್ರೆಶ್ ಆದ ರೆಡಿ ಆತಿನ ಅಂಚಿನ ಮನಾರ, ಅಂಚನೆ ಕಾರ್ನ್ ಕುಕ್ಕೀಸ್, ಅಂಚನೆ ರಾಗಿ ಸರಿ, ಮಲ್ಟಿಗ್ರೇನ್ ಸಿರ್ಲ್ಯಾಕ್ ಒಂದತ್ತಂದೆ ಬೇತೆಲ್ಲ ಬೇಬಿ ಪ್ರಾಡಕ್ಟ್ಸ್ ಅವೈಲೇಬಲ್ ಉಂಡವೆ ನಿಕ್ಲೆಗೆ ಅಂತ ತೋಚ್ಪಾವೆ. ಅಂಚನೆ ಬೆಳ್ಳುಳ್ಳಿ ಮಾಡ್ದೆಲ್ಲ ರೆಡಿ ಆತಂತ ತೂವೊಂದುಪ್ಪಾರೆ ಬೆಳ್ಳುಳ್ಳಿ ಮಾಡ್ದು. ಅಂಚನೆ ನಮ್ಮ ಮಾಮ್ಸ್ ಕಿಚನ್ ಡಿನಿ ಕಾರ್ನ್ ಕುಕ್ಕೀಸ್ ಉಂಡು, ಕಾರ್ನ್ ಕುಕ್ಕೀಸ್. ಸೊ ಒಂಜೊಂಜಿ ಬಿಸ್ಕಿಟ್ಲ 16 16 gram, so 16 gram ಉಪ್ಪುಂಡು. ರೆಡಿ ಆವೊಂದುಂಡು ತುಲೆ. ಬೋರ್ಡುಡ ಸ್ಕ್ರೀನ್ ಬರಂದು ನಂಬರ್ ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಕಾರ್ನ್ ಕುಕ್ಕೀಸ್ ಅತ್ತಂದೆ ರಾಗಿ ಕುಕ್ಕೀಸ್ ನನ ಆವೊಡು. ಸೊ ಡೈಲಿ ಅಂಕುಲು ಈ ಕುಕ್ಕೀಸನ್ನು ಮಲ್ತೊಂದುಪ್ಪ. ಒಂತೆ ಒಂತೆ ಪ್ರಮಾಣ ಮಲ್ತದ್ದು ನಿಕ್ಲೆ ಫ್ರೆಶ್ ಡೇ ಮಲ್ತದ್ದು ಕೊರ್ಪುನು. ಸೊ ರೆಡಿ ಆತಿನ ಕುಕ್ಕೀಸ್ ನಿಕ್ಲೆಗೆ ಅಂತ ತೋಚ್ಪಾವೆ. ಫೈನಲಿ ಮೂಲು ರೆಡಿ ಆತಂತು ಒಂದು ಪರೊಂದು ಕಾರ್ನ್ ಕುಕ್ಕೀಸ್. ಮಸ್ತ್ ನಟ್ಸನ್ನು ಪೂರ ಪಾಡ್ದು ನಮ್ಮ ಜೋಕುಲೆಗ್ ಹೆಲ್ದಿ ಆದ್ ಮಲ್ತೊಂದುಲ್ಲ ಈ ಕುಕ್ಕೀಸ್. ಸೊ ಹೈ ಪ್ರೋಟೀನ್ ಉಪ್ಪುನಂಚಿನ ಕುಕ್ಕೀಸ್. ನೆಟ್ ಉಪ್ಪುನ ಇಂಗ್ರೀಡಿಯೆಂಟ್ಸ್ ಯಾನ್ ನಿಕ್ಲೆ ಪನ್ಪೆ. ಕಾರ್ನ್ ಉಂಡು, ಅಂಚನೆ ಬಾದಾಮ್ ಸೀಡ್ಸ್ ಉಂಡು, ಪಂಪ್ಕಿನ್ ಸೀಡ್, ಸನ್ಫ್ಲವರ್ ಸೀಡ್, ದ್ರಾಕ್ಷಿ ಬೀಜ. ಸೊ ಈ ಮಾತ ಬಗೆಲ ಈ ಒಂಜಿ ಬಿಸ್ಕಿಟ್ ಉಂಡು. ಅಂಚನೆ ರಾಗಿಡ್ಲ ಬೇತೆ ಬೇತೆ ಟೈಪ್ಸ್ ದ ಸೀಡ್ಸ್, ಎಳ್ಳು, ನಟ್ಸ್ ಮಾತಲ ಉಂಡು. ಬೋಡುಡ ಹೆಲ್ದಿ ಕುಕ್ಕೀಸ್ನ ನಿಕಲ್ನ ಜೋಕ್ಲೆಗ್ ಸರ್ವ್ ಮನ್ಪೊಡೊಂದು ಇತ್ತಂಡ ಬರೊಂದು ಉಪ್ಪುನ ನಂಬರ್ಗ್ ಕಾಂಟ್ಯಾಕ್ಟ್ ಮಲ್ತಾರೆ. ಡಾನ್ ಯಾನ್ಲ ಸಾನ್ ಬಾಬಲ ಅಮ್ಮನಿಲ್ಲ ಬತ್ತ ತುಳಸಿ ಕೊಯ್ಯರೆ ಲೆಸೊಂದುಲ್ಲೆರ್ ಗೀತಕ್ಕ. ಓ ಏರ್ ಬೈದೇರ್ ತುಲೆಗೆ ಅಮ್ಮ? ಏರ್ ಬೈದೇರ್ ತುಲೆ? ಒಂಜಿ ಗೆಸ್ಟ್ ಬೈದೇರ್. ವಾ, ದೊಡ್ಡ ಬುಷ ಅನ್ಪೇರ್ಗೆ ಸಾನ್ವಿ. ಲೆಪ್ ಲೆಪೊಲೆ. ಒಂದೊಂಜಿ ಚೀರ ಅವನೊಂಜಿ ಒಡೆ ಪೋಂಡಲ ಪತೋಪಿನಿ ಕಲ ಬಂಗಾರ. ಏನ ಗಂಟು ಉಂಡೈಟ್ ಏರ್ ತೂಲೆ. ಇನಿ ಬತ್ತೀನಿ ನಿಂಗಳು ಬೀಲ ಬೀಲ ಅಲ್ಲ ತಾತೀನಿ. ಸಾಕಾತನ ರಡ್ಡು ಜುಟ್ಟು ಕಡ್ದಿನ ಚಪ್ಪಲ್ ದಿಲೆ ಓಳ್ ಪಿರವ್ ಬಾಕಿಲ್ಡು ಪೋಪಿನಿ ಇಲ್ಲಾಗ. ಓ ದೇವರೇ, ಇನಿ ಆಟಿದ ಮಾಸತೆ ಗೈಸ್. ನಮ್ಮ ಕುಟುಂಬದ ಇಲ್ಲಡಿ ನಿಮ್ಮ ಮಕ್ಕಳಿಗೆ ಆಟಿಲ್ ಪುರ ಮಲ್ಪರೆಂಡು ಆಟಿದ ಅಗೇಲ್ ಅದು ಬಾರಿ ಅರ್ಜೆಂಟ್ ಉಲ್ಲೇರು. ಮರ್ದು ಬರಿಯಾರ ಎಂಚ? ಒಂಜಿ ಲೋಟ ಬರಿಯಾರ? ಒಂಜಿ ಲೋಟ ಎಲ್ಲ ನೆಟ್ಟು ಒಂದು ಗ್ಲಾಸ್ ಬರಿ. ಒಬ್ಬ ಆ ಒಲಿ ಮಾರಿ. ಬೊಪ್ಪಲಾರಿ ಅದಲ್ಲ ಬರಿ. ಒಂಜಿ ಗ್ಲಾಸ್ ಅವು ಹೀಟ್ ಆತಿ ಭಯಂಕರ. ವರ್ಷ ಬರ ಬರ್ತೀನಿ ಅದಲ್ಲ ಹಾಕುನ. ಅವು ಆಯ್ತು, ಏನು ಮತ್ತೊಂಡ ಮರ್ದದು? ನೆಟ್ ಪೂರ ಒಂದೆತ್ತ ಬತ್ತ ಸೇರು ಉಂಡೆ ಮಾರ ಮರ್ದು ಬಂತೇರು. ಪಂಡ ಪೂರ ಮೂಲಿಕೆದ ಮರ್ದು ಪೂರ ಒಂಜೆಟ್ಟೆ ಉಪ್ಪುಂಡೆ. ಅದಕ್ಕೋಸ್ಕರ ನಮ್ಮ ಆಟದ ಒಂಜಿ ದಿನ ಏರು ಮೇರು ಪರ್ಫೆಕ್ಟ್. ಬೆಲ್ಲ ಪಪ್ಪೆ. ಇರಾರೆ ಪರ್ಪ ಎರಡು ಸಾರಿ. ಒಂದು ಚಮಚ ಬರ್ತಾರೆ ಎನ್ನ ಮರ್ಯಾದೆ ಉಂಟು ಅವ. ಫಸ್ಟ್ ಬರ್ತಾರೆ. ಹಾ, ಫಸ್ಟ್ ಬೆಲ್ಲ. ಒಂದೇ ಚಮಚ, ಒಂದೇ ಸ್ಪೂನ್. ಹ್ಮ್ ಹ್ಮ್ ಎಲ್ಲೇ ಸ್ಪೂನ್ ಯಾವ ಅಮ್ಮನಲ್ಲ ಮೊದಲು ಕಸ ಯಾವ ಬಾರಿ ಮಲ್ಲ ಬೊಲ್ಲು ಕಲ್ಲು ಬಾಡ್ದಾರಿ ಅಮ್ಮ. ಬಾರಿ ಮಲ್ಲ ಬೊಲ್ಲು ಕಲ್ಲು ಬಾಡ್ದಾರೆ. ಹಾ, ಟೇಸ್ಟ್ ಟೇಸ್ಟ್ ಅವೇ ಕಡೆ ಅಮ್ಮ ಕೊಡ್ತೇರ ತೀರೆಗೆ ಅವೇ ಮಗಾರ. ಅದೇ ಈತೆ ಈತೆ. ಹಾ. ಬೆಲ್ಲ ಬರ್ತದೆ. ಒಂದು ಬರಲಿ ಬುರ್ಕ ದಿಂಗೋಡು ಬುರ್ಕ. ಹಾ, ದಿಂಗು. ದಿಂಗಲೆ? ದಿಂಗು ದಿಂಗು. ನಿಂಗಲೆ. ದಿಂಗು. Yes yes yes. Very good, very good, very good. ಡಾಮುಲಿಯಾ ವಾಲೆ ಬರ್ನಿಯಾ. ಗುಡ್ ಬಾಲೆ. ಆಯ್ಸೋ ಬೆಲ್ಲ ಬೆಲ್ಲ ತೋಜೇನಿಗೆ ಬರ್ನಿ ಈಜಿಂಡೇಪ. ಮರ್ಯಾದೆ ಇರ್ತಪ್ಪ. ಈಗೆಲ್ಲ ಸಾನ್ ಬಾಬಾಗ ಚಟ್ನಿ ಇಷ್ಟನೇಪ್ಪ. ಪಿಂಕ್ ತಲೆ ಪಿಂಕ್. ಸಾನಿನ ಬಟ್ಟಲ್ ಬದದು ಜಿಜ್ಜಿತ್ತನ್. ಒಂಜಿ ಟೇಸ್ಟ್ ತುಲೆ ದೊಡ್ಡನ ಚಟ್ನಿ ಎಂಚಾತನ್ ತುಲೆ ಮಗ. ಎಂಚುಂಡು? ಯಮ್ಮಿ. ನಿಕುಲ್ಲ ತಿನ್ನೆ ಬನ್ನೆ ತಿಮರದ ಚಟ್ನಿ. ತಿನ್ನ ತಿನ್ನ ಅಮ್ಮ. ಅವು ಓ ಫುಡ್ ಅವು ಅವು ಓ ಫುಡ್ ಮಗ? ತಿಕ್ಕರೆ. ತಿಕ್ಕರೆ ತಿಮ್ಮಾರೆ. ತಿಮ್ಮರ. ಓ ಫುಡ್ ಅವು? ಹೆಲ್ದಿ ಫುಡ್. ಹೆಲ್ದಿ ಫುಡ್ ಅತೆ. ಅವನ್ ತಿಂಡ ದಾದ ಆಪುಂಡು? ಸ್ಟ್ರಾಂಗ್. ಸ್ಟ್ರಾಂಗ್ ಆಪೇರ್. ಬೊಕ್ಕ? ಬೊಕ ಮಲ್ಲಾಪುರ್. ಹಾ, ಬೊಕ್ಕ? ಬೊಕ ಕಾರ್ ಮಲ್ಲಾಪುರ್. ಆ, ಬೊಕ್ಕ? ಕೈ ಮಲ್ಲಾಪುರ್. ಹಾ. ಶಕ್ತಿ ವರ್ಪುರ್. ಎಸ್, ಬೊಕ್ಕ? ದವಟ್ಕ ದಾದನ. ಬ್ರೈನ್ ಗೆಡ್ಡೆ ಆಪುಂಡು. ಬ್ರೇನ್ ಗೆಡ್ಡೆ ಆಪುಂಡು. ಎಸ್, ಗುಡ್ ಗುಡ್. ತಿನ್ಪಾರೇರು ತುಕಂತ ತಿಂತೋ ಜಲ ತುಕ ಬಾಬಾ ನಕುಲ್ ಪೂರ ತಿನ್ಪುಜೇರಿಗೆ ಕೆಲವು. ತುಕ ಈ ರಕ್ಲೆ ಪನ್ನೆ, ಬಾಬಾ ನಕುಲ್ ತಿನ್ನೋಡ್ ಪನ್ನೆ. ತಿನ್ನೂರು ಬಾಬನ ಕುಲ. ಹಾ, ಹೆಲ್ದಿ ಅದು ಉಪ್ಪೊಡ್ ಪನ್ನೆ. ಹೆಲ್ದಿ ಆಟುಪುಡ್. ಎಸ್. ತಿನ್ಪಿನ. ಹಾ, ಈರ್ ತಿನ್ನಂಡ ಅಕುಲ್ಲ ತಿನ್ಪೇರ್ ಅವೇ. ಜೈ ಗೈಸ್, ಮೊಣಸ್ ಮಾತ ಆಂಡ್. ನನ್ನ ತೆನಿಕ್ಲೆಗ್ ನವ ಮಲ್ದಿನ ತರಕಾರಿದ ಒಂಜಿ ಗಿಡಕ್ಲೇನು ತೋಚ್ಪಾವೆ ಮತ್ತೆ ಗೊಬ್ಬರ ಮಾತ ಪಾಡ್ರೆ ಉಂಡಾಯ್ಕ್. ಅದಕ್ಕೋಸ್ಕರ ಅಮ್ಮ ಇಜ್ಜರತೆ, ಯಾನ್ಲ ಸಾನ್ ಬಾಬಲ. ಮತ್ತೆ ಸಾನ್ವಿ ಮೂಲ ಅಂತ ನೀರುಂಡು ತುಲೆ ಗೈಸ್. ಈ ನೀರುಡು ಬೋಟ್ ಬಿಡ್ರೆಗೆ ಬೋಟ್ ಏರ್ ಮಲ್ಪೇರ ಗೊತ್ತುಜ್ಜಿ. ಒಲ್ಲಾರು ಬರುವ ಐನಿ ಗಾಡಿ ಇಚ್ಚಿನ ಆ ಚೀರವನು ಒಂಜಿ ಬುಡೊಚ್ಚಿ ಸಾನ್ವಿ. ಅವೇ ಆ ಚೀರ ಒಂಜಿಲ ಆಯ್ತು, ಫಿಕ್ಸ್ ಆತಂದಿರೇಗೆ ಅದೇ. ಇದಿರ್ ಗೊಬ್ಬರ ಪಾಡ್ರೆ ಚೀರ ತೊಂಬತ್ತೀನಿ ಅಂದೆ. ಇರ್ ಪಾಡುವಾರ ಗೊಬ್ಬರ ಪಾಡುವಾರ? ಹಾಂ, ಗೊಬ್ಬರ ಬಂಡದ ಅದಿ. ಓ ಒಂದು ಏನು ಅಲ್ಲೆಲ್ಲೂ ಪಾಡ್ದೀನಿ ಕಪ್ಪು ಕಲರ್ದ ಅಲ್ಲಿ ಮೂಲ ಮೂಲ ಪಾಡ್ದು. ಒಂದೇನಂತೆ ಪೂರ ಆಯ್ತಾ. ಮುದಲ್ ಮುದಲಿಗೆ ಪಾಡೋಡು ಸಾನ್ವಿ. ಪಾಡ್ವಾರಾ? ಎಂಚ ಪಾಡುವಾರ? ಉಂಡು. ಹಾಂ, ಅವೇ. ಉಂಡು. ಹಾಂ, ಹೌದಾ ಅದಾ? ಔಚಿ. ಏರ್ನಚಿ? ಬಸ್ಸಾಗ ಬುರ್ದಿ. ವರ್ಷಾಗ ಬೋರ್ದಿನನಾ? ಹಾಂ, ಒಂದು ಏದಮ್ಮ ಕಂದಿನ ಅಂಬದಚಿ ಶಾಮಿದ. ಸ್ವಾಮಿ ರೋಜ. ಶಾಮಿ ಜೋಜ ಅಂಚ ಪಾಡ್ಲೆ ತುಕ ಇರ್ ಗಿಡಕ್ಕೆ ಪಾಡ್ಲಿ. ಪಾಡುವರೇ ನೀರು ಬಾರಿ. ಇರು ಗೊತ್ತುಂಡು ನೀರು ಹೆಂಗೆ ಪೋಕರಿ ಮಲ್ಬರೇನೆ ಬತ್ತಿ ನಿನ್ ಗೊತ್ತುಂಡು ಎಂಕ್ ಅವೇ. ಇತ್ತೆ ಏನಿದ ಟಿಪ್ಸ್ಗೆ ಬರ್ಕ ಹೆಚ್ಚಿನ ಕುಲು ಹೆಂಡ ಕೇಂದಿನ ಕ್ವಶನ್ ದಾದ ಪಣ್ಣ ನಾರ್ಮಲ್ ಆದ್ ಪೊಣ್ಣು ಬಾಲೆ ಅತ್ ಆಣ್ ಬಾಲೆ ಪೊಣ್ಣು ಬಾಲೆ ಎತ್ತಿನಕ್ಲೆ ಕೊಂಚ ಜಾಸ್ತಿ ಆದ್ ಆಸೆ ಬಾಲೆದ ಕುಜಲ್ ಬೇಗ ಗ್ರೋ ಆವೊಡು ಕೆಲವು ತೆಳುವು ಉಪ್ಪುಂಡು ಬಾಲೆದ ಕುಜಲ್ ನೆಕ್ ಓ ಆಯಿಲ್ನ್ ಪಾಡೊಲಿ ಅಂಚನೆ 6 ಮಂತ್ ಇರ್ದ ಬೊಕ್ಕ ಬೇಸೊಪ್ಪು ಪೂರ ಪಾಡ್ದಿನ ಆಯಿಲ್ನ್ ಯೂಸ್ ಮನ್ಪೊಲಿಯ. ಸೊ ಇಂಚಿನ ಕೆಲವು ಕ್ವಶನ್ಸ್ ಮಾತ ಎಂಕ್ ಕೇಂಡರ್ ಅದಕ್ಕೋಸ್ಕರ ಇನ್ನಿತ ವೀಡಿಯೋ ನಿಕ್ಲೆಗ್ ಬೇಬಿ ಹೇರ್ ಆಯಿಲ್ದ ಬಗ್ಗೆ ಒಂತ ಪನ್ಪೆ ಅಂಚನೆ ಅವೇನು ಮಲ್ಪುನ ಎಂಚನ್ಲ ತೋಚ್ಪಾವೆ ಸಾನ್ವಿಗೆ ಪಾಡೊಂದು ಉಪ್ಪುನ ಅಂಚಿನ ಹೇರ್ ಆಯಿಲ್ ಎಲ್ಲ ನಿಕ್ಲೆಗ್ ಇನ್ನಿತ ವೀಡಿಯೋ ಶೇರ್ ಮನ್ಪೆ. ಫಸ್ಟ್ಗೆ ಬಾಲದ ಹೇರ್ ಕೇರ್ನಿ ಎಂಚ ಮಲ್ಪೋಡು ಪಂಡ ವೀಕ್ಲಿ ಒಂಜಿ 3 ಡೇಸ್ ವೀಕ್ಲಿ 3 ಡೇಸ್ ಬಾಲದ ತರೆನ ಲೈಕ್ ಮಂತ್ ವಾಶ್ ಮನ್ಪೋಡು ಅಂಚನೆ ಪಾಡುನ ಎಣ್ಣೆ ಅಂಚನೆ ಬಾಲೆಗ್ ದಿನೋಲ ಹೇರ್ಗ್ ಕೋಮ್ ಮಂತೊಂದು ಪೋಡು ಬರ್ಚನೆ ಪಾಡೊಂದು ಎಪ್ಪೋಡು. ಸೊ ಒಂದು ಪೂರ ಬೇಸಿಕ್ ಒಂದು ಮಾತೆರೆಗ್ಲ ಗೊತ್ತಿಪ್ಪುನ ಅಂಚಿನಾನಿ ಇತ್ತೆ ನಿಕ್ಲೆ ಯಾನ್ ರಡ್ಡ್ ಮೆಥಡನ್ ಕೊರ್ಪೆ ಒಂಜಿ ಆಯಿಲ್ ಬೊಕೊಂಜಿ ಡ್ರೈ ಅವೆನ್ ಎಂಚ ಮನ್ಪುಲಿಂದ್ಲ ತೋಚ್ಪಾವೆ ನಿಕ್ಲೆಗ್ ಯಾನ್ ಫಸ್ಟ್ಗೆ ನಿಕ್ಲೆಗ್ ಇತ್ತೇನ್ ಆಯಿಲ್ ಎಂಚ ಮಲ್ಪುನಂದು ತೋಚ್ಪಾವೆ. ಇತ್ತೆ ನಿಕ್ಲೆಗ್ ಬಾಲೆದ ಒಂಜಿ ಹೇರ್ ಆಯಿಲ್ ಮಲ್ಪರೆ ಏನ ಮಾತ ದೆತೊಂದೆ ನಿಕ್ಲೆ ಪನ್ಪ್ಯಾನ್. ಫಸ್ಟ್ಗೆ ಮೂಲು ಒಂತೆ ಕೈಬೇವು ಒಂದು ಬಾಲೆಗ್ ಡ್ಯಾಂಡ್ರಫ್ ಆರ್ ಇಚ್ಚಿಂಗ್ ಪೂರ ತಾಲೆತಂಡ ಇನ್ಫೆಕ್ಷನ್ ಆವಂದಿಲಕ್ಕ ಸೊ ಆ್ಯಂಟಿಬಯೋಟಿಕ್ ಇಂದೆ ಪನ್ಪೆರ್ ಈ ಕೈಬೇವುನು ಐತ ಒಂತೆ ಇರೆ ಅಂಚೆನೆ ಒಂತೆ ಬೇಸೊಪ್ಪು ಅಂಚೆನೆ ಭೃಂಗರಾಜ್ ಒಂದೆತ ಯೂಸ್ ನಿಕ್ಲೆ ಮಾತೆರೆಗ್ಲ ಗೊತ್ತಿಪ್ಪು. ಸೊ ಕೂಜಲ್ ಕಪ್ಪಾಯರೆ ಅಂಚೆನೆ ಕೂಜಲ್ ದಟ್ಟ ಆದ್ ದಾದನ್ಪರೆ ಗ್ರೋ ಆಯರೆ ಈ ರಡ್ಡೆನ್ ಯೂಸ್ ಮಂತೊನೊಲಿ. ಅಂಚೆನೆ ನೀರುಳ್ಳಿ ಉಂದುಲ ಡ್ಯಾಂಡ್ರಫ್ಗ್ ಮಸ್ತ್ ಎಡ್ಡೆ ಸೊ ನೀರುಳ್ಳಿನ ಯೂಸ್ ಮಂತೊಂದುಲ್ಲೆ. ಅಂಚೆನೆ ಬ್ಲ್ಯಾಕ್ ಸೀಡ್ ಈ ಬ್ಲ್ಯಾಕ್ ಸೀಡನ್ಲ ಯೂಸ್ ಮಂತೊಂದುಲ್ಲೆ ಉಂದುಲ ನೆಡ್ದು ಮಸ್ತ್ ಬೆನಿಫಿಟ್ ಉಂಡು ಹೇರ್ಗ್ ಮಸ್ತ್ ಎಡ್ಡೆ ಆಪುಂಡು ಅಂಚೆನೆ ಜೋಕುಲ್ನ ನೇಲ್ಸ್ಗ್ಲ ಮಸ್ತ್ ಎಡ್ಡೆ ಆಪುಂಡು. ಅಂಚೆನೆ ಒಂತೆ ಮೆಂತೆ ಒಂತೆ ಮೆಂತೆದ ತೊಂದೆ ಅಂಚೆನೆ ಪ್ಯೂರ್ ಆದುಪ್ಪುನ ಅಂಚಿನ ಒಂಜಿ ಪ್ರಕಾಶ್ ತೆಂಗಿನ ಎಣ್ಣೆನ ಯಾನ್ ಮೂಲು ಯೂಸ್ ಮಂತೊಂದುಲ್ಲೆ. ನಿಕ್ಲೆಗ್ ನಿಕಲ್ನ ಮಿಲ್ಲೆಡ್ದು ಕಂದಿನಲ ಓಕೆ ಅತ್ ಓ ಆಂಡಲ ಕೊಕೊನಟ್ ಯೂಸ್ ಮನ್ಪೊರಟಲ ಎಡ್ಡೆ. ಸೊ ನಮಕ್ ಬೆಸ್ಟ್ ಉಂದು ಒಂಜಿ ತಿಕ್ಕೊಡು ಐಕೋಸ್ಕರ ಯಾನ್ ನೆತ್ತ ಆಯಿಲನ್ನು ಪಾಡ್ದು ಸಾನ್ವಿಗಿತ್ತೆ ಹೇರ್ ಆಯಿಲನ್ನು ಪ್ರಿಪೇರ್ ಮನ್ಪೆ. ಮಸ್ತ್ ಈಸಿ ಉಂಡು ಗೈಸ್, ಮಸ್ತ್ ಈಸಿ ಉಂಡು ಪ್ರೊಸೀಜರನ್ನು ತೂಕ ನಮ. ಸುರುಕಿತ್ತೆ ಯಾನ್ 1 ಲೀಟರ್ ಎಣ್ಣೆಡ್ ಅರ್ಧ ಲೀಟರ್ ಎಣ್ಣೆನ ಮೂಲು ಯೂಸ್ ಮಂತೊಂದುಲ್ಲೆ. ದಾಯ ಪಂಡ ಫುಲ್ ಮಸ್ತ್ ಮನ್ಪರೆ ಪೋಪುಜಿ ದಾಯ ಪಂಡ ಅಲ್ಲೆಗ್ ಫ್ರೆಶ್ ಫ್ರೆಶ್ ಆದೇ ಉಪ್ಪಾಡು ಪಂದ್ ಅರ್ಧ ಅರ್ಧ ಲೀಟರ್ದ ಮಲ್ಪುನು. ಸೊ 3 to 4 month ಒಂದು ಬರ್ಪುಂಡು ಅಲ್ಲೆಗ್. ಅಂಚನೆ ಎಂಕುಲ್ಲ ಯೂಸ್ ಮಂತೊನ್ನು ಬಟ್ ಎಂಕ್ಲೆಗಂದೆ ಬೇತೆ ಹೇರ್ ಆಯಿಲನ್ನು ನಮ್ಮ ಮಲ್ಪುವ ಪಂಡ ಬೇತೆ ಬೇತೆ ಎಕ್ಸ್ಟ್ರಾ ಪೂರ ಪಾಡ್ದು ಮಲ್ಪುನ ಅಂಚನೆ ಮಲ್ಪುವ. ಇತ್ತೆ ಎಣ್ಣೆಲ್ಲ ಬೆಚ್ಚ ಬತ್ತಿ ಪೆಟ್ಟಿಗೆ ನಮ್ಮ ಈ ಮಾತ ಇಂಗ್ರೀಡಿಯೆಂಟ್ಸ್ ಎಲ್ಲ ಪಾಡೋಡು. ಗ್ಯಾಸ್ ನಾನು ಮೂಲು ಲೋ ಫ್ಲೇಮ್ ಒಂದೆ ಅಂಚನೆ ನಿಕ್ಲೆಗ್ ಇತ್ತೆ ಅಂತೊಚ್ಪಾಯ ಈ ಕೈಬೇವುನು ತುಂಡು ತುಂಡು ಮಲ್ತದ ಮೂಲು ಪಾಡೊಂದುಲ್ಲೆ. ಅಂಚನೆ ಭೃಂಗರಾಜ್ ಬೊಕ್ಕ ಬೇಸೊ ಒಂದೆಲ್ಲ ಪಾಡೊಂದುಲ್ಲೆ. ಒಂಜಿ ಒಂಜರೆ ಟೇಬಲ್ ಸ್ಪೂನ್ ದಾತ್ ಮೆಂತೆ ಅಂಚನೆ ಈ ಬ್ಲ್ಯಾಕ್ ಸೀಡನ್ಲ ಒಂತೆ ಜಾಸ್ತಿ ಪ್ರಮಾಣ ದೆತೊಂದೆ 2-3 ಟೇಬಲ್ ಸ್ಪೂನ್ ದಾತ್ ದೆತೊಂದೆ. ಒಂಜಿ ನೀರುಳ್ಳಿನ ಲಾಯ್ಕ್ ಮಲ್ತದ ಮೂರ್ದಿ ಒಂದೆ ಒಂದೆನ್ ಮಾತೆನ್ಲ ಮೀಡಿಯಂ ಫ್ಲೇಮ್ ದೀದ್ ಕೈಲನ್ನು ಪಾಡೊಂದೇ ಎಪ್ಪೊಡು ಪಾಡೊಂದೇ ಎಪ್ಪೊಡು ಇಂಚ ಒಂತೆ ಕಲರ್ ಚೇಂಜ್ ಆವೊಡು ಅತ್ತ ನೆಟ ನಮ ಈ ಒಂಜಿ ಎಣ್ಣೆನ ಕೊದ್ದಿ ಆವೊಡು. ಫೈನಲಿ ಹೇರ್ ಆಯಿಲ್ ರೆಡಿ ಆಂಡ್ ತೂವೊಂದು ಪರ್ ಪಾಡ್ದಿನ ಮಾತ ಇಂಗ್ರೀಡಿಯೆಂಟ್ಸ್ ಎಲ್ಲ ಅರ್ಥದ ದೆತ್ತೊಂದು ಒಂಜಿ ಗ್ಲಾಸ್ದ ಕಂಟೈನರ್ಗ್ ಚಪ್ಪೆ ಆಯ್ಬೊಕ್ಕ ಪಾಡ್ದು ಈ ಒಂಜಿ ಹೇರ್ ಆಯಿಲನ್ನು ಸ್ಟೋರ್ ಮಂತದಿಗೆ ಒನ್ಲೆ. ಸೊ ಒಂದು 3 to 4 months ಅಡ್ ಜಾಸ್ತಿಯೇ ಬರ್ಪುಂಡು ಬಾಲೆಗ್ ಈ ಹೇರ್ ಆಯಿಲನ್ನು ನಿಕುಲ್ಲ ನಿಕಲಿಲ್ಲಾಂಡ್ ಮಲ್ತದಿ ಒನ್ಲೆ. ತುಯ್ಯರತೆ ಗೈಸ್ ಈ ಆಯಿಲನ್ನು ಡೈಲಿ ನಿಕಲ್ನ ಬಾಲದ ಬುಡ ಬುಡಕ್ಕೆ ಪಾಡ್ಲೆ ಒಂತೆಂತ ಕ್ವಾಂಟಿಟಿಡ್ ಪಾಡ್ಲೆ ಬಾಲದ ಹೇರ್ ಐನಾತ್ ಬೇಗ ಗ್ರೋ ಆಪುಂಡು ದಪ್ಪ ಆಪುಂಡು ಕಪ್ಪ ಆಪುಂಡು. ಸೊ ಈತ ಮಾತ್ರ ನಿಕ್ಲೆ ಗ್ಯಾರಂಟಿ ಕೊರ್ಪೆ. ಅಂಚನೆ ನಿಕಲ್ನ ಬಾಲೆಗ್ ಹೇರ್ಡ್ ಇಚ್ಚಿಂಗ್ ಇತ್ತಂಡ ಐಕೋಸ್ಕರನೇ ನೀರುಳ್ಳಿ ಅಂಚನೆ ಮೆಂತೆ ಕೈಬೇವು ಸೊ ಈ ಮೂಜೆಟ್ ಆ ಗುಣ ಉಂಡು. ಬಾಲೆದ ಮಂಡೆಡ್ ದಾಲ ಇನ್ಫೆಕ್ಷನ್ ಪೂರ ಆದಿತ್ತನಲ್ಲ, ಅವು ಪಾಡುಂಡ ಪೂರ ದಾಲ ಆಪುಜಿ. ಸಿಂಪಲ್ ಆದ್ ಈ ಒಂಜಿ ಆಯಿಲ್ ನಿಕುಲು ಮಲ್ತ್ ದೀವೊನ್ಲೆ ನಿಕಲ್ನ ಬಾಲೆಗ್. ಅಂಚನೆ ಕುಡೊಂಜಿ ಉಂಡು, ಮೆಂತೆ ಅಂಚನೆ ಬ್ಲ್ಯಾಕ್ ಸೀಡ್. ಉಂದೆನ್ ಲಾಯ್ಕ್ ಮಂತುದು ರೋಸ್ಟ್ ಮಂತೊನೊಡು. ರೋಸ್ಟ್ ಮಂತಾಯಿ ಬೊಕ್ಕ ಬಾಲೆದ ನೆತ್ತಿಗ್ ಒಂಜಿ ಕಾಟನ್ ಕುಂಟುಡು ಪ್ರೆಸ್ ಮನ್ಪೊಡು. ಉಂದೆನ್ ವೀಕ್ಲಿ ತ್ರೀ ಟೈಮ್ಸ್ ನಿಕುಲು ಬಾಲೆದ ಖಾಲಿ ಈ ನೆತ್ತಿಗ್ ಒಂತಂತ ಗಟ್ಟಿಡ್ ಪ್ರೆಸ್ ಮಂತೊಂದಿತ್ತರಡ and. ಸೊ ಬ್ಲ್ಯಾಕ್ ಸೀಡ್, ಮೆಂತೆ, ನೀರುಳ್ಳಿ, ಕೈಬೇವು, ಬೇಸೊಪ್ಪು, ಭೃಂಗರಾಜ್, ಸೊ ಮಸ್ತ್ ಬಾಲ್ಯದ ಹೇರಿಗೆ ಹೆಲ್ಪ್ ಆಪುಂಡು. ಮಲ್ಲಕಲೆಗ್ ಬೋಡಿತ್ತಂಡ ಮಸ್ತ್ ವೀಡಿಯೋಡ್ ಪಂತೆ ಎಂಚ ಮಲ್ಪುನಂದು. ಸೊ ಆ ವೀಡಿಯೋ ನಿಕ್ಲೆಗ್ ಚೆಕ್ಔಟ್ ಮನ್ಪೊಲಿ. ಹೇರ್ ಆಯಿಲ್ ದನೇ ತಮ್ನೇಲ್ ಉಂಡು. ಸೊ ಅವ್ಲು ಪೋದು ನಿಕ್ಲೆಗ್ ತೂವೊಲಿ. ಸರಿ ಗೈಸ್, ಇನ್ನಿತ ವೀಡಿಯೋ ಈತೆ. ಇಂಥ ವೀಡಿಯೋ ಒಂಜಿ ಇಷ್ಟ ಆಂಡ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ನಮ್ಮ ಮಲ್ಪುನ ಹೆಲ್ದಿ ಹೋಮ್ ಪ್ರಾಡಕ್ಟ್ಸ್ ನಿಕ್ಲೆಗ್ ಬೋಡ್ಡ ಸ್ಕ್ರೀನ್ ಬರೊಂದುಪ್ಪುನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪುಲೆ. ಜೋಕುಲೆಗ್ ಏತ ಆಪುನಾತ್ ಹೆಲ್ದಿ, ಹೈಜಿನಿಕ್ ಆದಿಪ್ಪುನಂಚಿನ ಫುಡ್ಡನ್ನು ಪ್ರೊವೈಡ್ ಮನ್ಪುಲೆ. ಅಂಗಡಿದ ಪೂರ ಕೊರ್ಪಿನೆನ್ ಐನಾತ್ ಸ್ಟಾಪ್ ಮನ್ಪುಲೆ. ಏತ ಆಪುನಾತ್ ಇಲ್ಲಡೆ ಪ್ರಿಪೇರ್ ಮಂತುದು ನಿಕಲ್ನ ಬಾಲೆಗ್ ಫುಡ್ಡನ್ನು ಪ್ರೊವೈಡ್ ಮನ್ಪುಲೆ. ಸೊ ಸ್ಪೈಸಿ ಅಂಚನೆ ಸಾಸ್, ಸೊ ಇಂಚಿನ ಫುಡ್ಡುಲೆನ್ ಪೂರ ಐನಾತ್ ಅವಾಯ್ಡ್ ಮನ್ಪುಲೆ ಬಾಲೆಗ್. ಸೊ ಈತೆನ್ ಮಾತ್ರ ಯಾನ್ ನಿಕ್ಲೆಗ್ ಪನ್ಪಿನಿ. ಈತೆನ್ ಪನೊಂದು ಇಂಥ ವ್ಲಾಗನ್ ಇಡೆಗೆ ಎಂಡ್ ಮನ್ಪೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ. ಸ್ಟೇ ಟ್ಯೂನ್, ಟಾಟಾ, ಬಾಯ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಸಂಧ್ಯಾ ದೇವಾಡಿಗ. ಮೇರ್ ಪಾಡ್ದೇರು, ಸಾನ್ವಿನ ವ್ಲಾಗ್ ತುಯಾರೆ ಮಸ್ತ್ ಖುಷಿ ಆಪುಂಡು ಪಂದ್. ಸೊ thank you. ಇಂಚನೆ ಕಮೆಂಟ್ ಮಂತೊಂದುಪ್ಪುಲೆ. Thank you so much.